ಸೋಲ್ಮೇಲ್ ಬಂದುಲೆ ಎನ್ನ ಪುದರು ಸೂರಜ್ ಎನ್ನ ಪುದರು ಸುದೀಪ್. ನಮ್ಮ ಇನಿ ಬಾರ್ಕೂರ್ ರಾಜ್ಯದ ಪಿರಾಕದ ಇತಿಹಾಸವನ್ನು ತೆರೀಗ. ಬಾರ್ಕೂರು ಪನ್ಪಿನ ಜಾಗ ಕಾಲಿ ಒಂಜಿ ಊರಾದಿತ್ತುಜಿ ಅವು ನಮ್ಮ ತುಳುನಾಡದ ರಾಜಧಾನಿ ಆದಿತ್ತು. ಇತಿಹಾಸೋಡು ಬಾರ್ಕೂರ್ನು ಬಾರಕಣ್ಣೂರು ಪಂಡದು ಪನೊಂದಿತ್ತೇರೆ. ಎಡ್ಮೊಡ್ದು 16ನೇ ಶತಮಾನದ ನಡುಟು ತುಳುನಾಡು ಅಳುಪ ರಾಜರ್ನ ಆಡಳಿತ ನಡಪುನಂಚಿನ ಸಮಯಡು ಈ ಒಂಜಿ ಕತ್ತಲೆ ಬಸಿದಿ ನಿರ್ಮಾಣ ಆತು. ಬಲೆ ಬಂದುಲ ನಮ್ಮ ಇತ್ತನಿಗ್ಲಿಗೆ ಕತ್ತಲೆ ಬಸದಿದ ವಿಚಾರಲೆನ್ನ ತೆರಿಪ. ಈ ಬಸದಿನ 4 ಸುತ್ತೊಡ್ಲ ಕಲ್ಲದ ಗೋಡೆಡು ಕಟ್ಟಿದ್ರು. ಬಂದುಲ ಕತ್ತಲೆ ಬಸದಿ ಒಂಜಿ ಬಾರಿ ವಿಭಿನ್ನವಾಯಿನ ಜೈನ ಬಸದಿ. ಕತ್ತಲೆ ಬಸದಿ ಮುಖ್ಯವಾದ ಜೈನ ತೀರ್ಥಂಕರಿಗೆ ಸೇರ್ದಿನ. ಅಂಚನೆ ಕುಡರೆಡ್ಡ ದೇವಸ್ಥಾನ ಶಿವಬಕ ವಿಷ್ಣು ದೇವರಿಗೆ ಸೇರ್ದಿನ. ಸದ್ಯೋಗಿ ಬಸದಿದೊಲೈ ಮೂಜಿ ದೇವಸ್ಥಾನಲು ಬೊಕ ಕೆಲವು ಅವಶೇಷಲು ಉಲ್ಲ. ಬಂದುಲ ಬಸದಿದೊಲೈ ಸುರುಕು ಪೋನಗ ನಮಗ ಕಣ್ಣೆದುರು ತೋಜನೆ 20 ಫೀಟ್ ಉದ್ದದ ಕಲ್ಲದ ಕಂಬ. ನಮ್ಮ ಇತ್ತದ ಕಾಲದ ವಿಚಾರ ಪನೋಡ ಅಂದಾಂಡ ಈ ಒಂಜಿ ಪುರಾತನ ಇತಿಹಾಸ ಇತ್ತಿನಂಚಿನ ಈ ಜಾಗ ಇತ್ತ ಮಸ್ತ್ ನಿರ್ಲಕ್ಷ್ಯಗೂ ಒಳಪಡದು ಬಂದು ಪನೊಲಿ. ಬಂದುಲ ಒಂದೊಂದು ನ್ಯಾಷನಲ್ ಮಾನ್ಯುಮೆಂಟ್ ಆದಲ ನೆತ್ತ ಬಗ್ಗೆ ಏರ್ಲ ಕಾಳಜಿಗೆ ತೊಂಬುಜೇರ್ ಪನ್ಪಿನ ಒಂಜಿ ಬಾರಿ ಬೇಜಾರದ ಸಂಗತಿ. ನಮ್ಮ ಮಾತ ತುಳುವಪ್ಪ ಜೋಕುಲು ನಮ್ಮ ದುಂಬುದ ಬರ್ಪಿನ ಪೀಡಿಲೆಗ್ ನಮ್ಮ ತುಳುನಾಡದ ಕೆಲವು ಪಿರಾಕದ ನೆನಪುಲೇನು ತುವೆರೆಗ್ ಬೋಡಾದ ಒರಿಪಾಗ ಬಂದುನೆ. ನಮ್ಮ ತುಳುನಾಡದ ಪಿರಾಕದ ನೆನಪುಲೇನು ಒರಿಪಾರೆಗ್ ಬೋಡಾದ ನಮ್ಮ ಮಲ್ತಿನ ಒಂಜಿ ಎಲ್ಯ ಅವೇರ್ನೆಸ್ ವಿಡಿಯೋ. ಇಂಚೆನೆ ತುಳು ಭಾಷೆ ತುಳು ಸಂಸ್ಕೃತಿದ ಬಗ್ಗೆ ನನಾತು ವಿಡಿಯೋ ನಿಗಲೆ ತೂವಡಂದಾಂಡ ನಮ್ಮ ದ ಮಿಲೇನಿಯಲ್ ತುಳುವಾಸ್ ಯೂಟ್ಯೂಬ್ ಚಾನಲ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಶೇರ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.